ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 22/12/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ಏಪ ಬುದ್ಧಿಯೋಗ ದೇಹ ಸಹಿತ ದೇಹದ ಮಾತ ಸಂಬಂಧರ್ದು ದೂರ ಆದುಕೊಂಡು ಅಪಗಣನಿಗಳ ಅವ್ಯಭಿಚಾರಿ ಪ್ರೀತಿ ಓರಿ ಬಾಬನ ಜೊತೆ ಜೋಡಣೆಯಾಪುಂಡು. ಪ್ರಶ್ನೆ: ನಿಕುಲು ಜೋಕುಲ್ನ ರೇಸ್ ಓವಾದುಂಡು. ಆ ಸ್ಪರ್ಧೆಡ್ ದುಂಬು ಪೋಪುನ ಆಧಾರದಾದುಂಡು. ಉತ್ತರ: ಪಾಸ್ ವಿತ್ ಆನರ್ ಅಪ್ಪನವು ನಿಖಿಲ್ನ ಸ್ಪರ್ಧೆಯಾದುಂಡು. ಈ ರೇಸ್ಗೆ ಆಧಾರ ಬುದ್ಧಿಯೋಗವಾದುಂಡು. ಏತು ಬಾಬನ ಜೊತೆ ಬುದ್ಧಿಯೋಗ ಉಪ್ಪುಂಡು ಆತು ಪಾಪಲು ಭಸ್ಮ ಆಪುಂಡು. ಬೊಕ್ಕ ಅಟಲ ಅಖಂಡ ಸುಖ ಶಾಂತಿಮಯ 21 ಜನ್ಮದ ರಾಜ್ಯ ಪ್ರಾಪ್ತಿಯಾಪುಂಡು. ಇಂದೇ ಕಾದು ಬಾಬಾ ಸಲಹೆ ಕೊರ್ಪೆರು ಜೋಕ್ಲೆ ನಿದ್ರೆನು ಗೆಂದು ನಕುಲಾದ್ಲೆ ಒಂಜಿ ಗಳಿಗೆ ಅರ್ಧ ಗಳಿಗೆ ಅಂಡಲ ನೆನೆಪುಡಿತ್ತೊಂದು ಅಭ್ಯಾಸನು ಜಾಸ್ತಿ ಮಲ್ತೊಂದು ಪೋಲೆ ನೆನೆಪುದನೆ ರೆಕಾರ್ಡನ್ನು ದಿಲೆ. ಗೀತೆ ಆರು ಎಂಕ್ಲೆನೆ ಪೊಗಲ ಕಲೆವೊನುಜೆರು. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂಡರು ಇತ್ತೆನಿಗುಲು ಜೋಕುಲ್ನ ಪ್ರೀತಿ ಬೇಹದ್ದದ ಬಾಬಾಯಿನ ಶಿವನ ಜೊತೆ ಜೋಡಣೆಯಾದುಂಡು. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಮೇರಿನ ತಾತ ಪಂದು ಪನ್ಪರು. ಪ್ರಪಂಚಡು ಬಾಪ್ತಾದನ ಕರ್ತವ್ಯನು ತಿರಿಯೊಂದಿನ ಮನುಷ್ಯರು ಏರ್ಲ ಇಜ್ಜಿ ಇಂಚಿನ ಒವ್ವೆ ಸಂಸ್ಥೆಲ ಇಜ್ಜಿ ಎಂಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ಪನ್ಪುನಂಚಿನ ಒವ್ವೆ ಸಂಸ್ಥೆ ಇಜ್ಜಿ ಮಾತೆಯರಂತೂ ಕುಮಾರಿಯತ್ತು ಆಂಡಲ ಸಹ ಬ್ರಹ್ಮಕುಮಾರಿ ಪಂದು ದಯಗಿಲೆತೊನುವಿರು. ದಯಪಂಡ ಬ್ರಹ್ಮ ಮುಖ ವಂಶಾವಳಿ ಆದುಲ್ಲೆರು ಒರಿ ಬಾಬನ ಜೋಕ್ಲಾದುಲ್ಲೆರು ಆಯ್ದವರ ಬ್ರಹ್ಮನ ಕರ್ತವ್ಯನು ತೆರಿಯುನಡು. ಬ್ರಹ್ಮ ಏರ್ನ ಮಗೆ ಅದುಲ್ಲೆರು ಶಿವನ ಮಗೆ. ಶಿವಬಾಬಾಗು 3 ಜನ ಜೋಕ್ಲು ಬ್ರಹ್ಮ ವಿಷ್ಣು ಶಂಕರರು ಸೂಕ್ಷ್ಮವತ ನಿವಾಸಿ ಆದುಲ್ಲೆರು. ಇತ್ತೆ ಪ್ರಜಾಪಿತ ಬ್ರಹ್ಮ ಅಂತೂ ಸ್ಥೂಲವತ ನಿವಾಸಿ ಆದುಪ್ಪೊಡು. ಎಂಕುಲು ಪ್ರಜಾಪಿತ ಬ್ರಹ್ಮನ ಮುಖವಂಶಾವಳಿ ಆದುಲ್ಲ ಪಂದು ಮಾತೆರ್ಲ ಪನ್ಪೆರು. ಐರ್ದವರ ಕುಖವಂಶಾವಳಿ ಅಂತೂ ಆಯ್ರೆ ಸಾಧ್ಯಜ್ಜಿ. ಇಂದುದಾಲ ಗರ್ಭೊಡ್ದು ಆಯ್ನ ಜನ್ಮತ್ತು ಕೂಡ ನಿಕುಲ್ನೊಟ್ಟಿಗೆ ಮುಕುಲ್ನ ಮಾತೆರ್ನಲ ಬ್ರಹ್ಮಕುಮಾರ ಕುಮಾರಿಯರು ಪಂದು ದಯಗಿಲೆತೊನುವಿರು ಪಂದು ಕೇನುನನೆ ಇಜ್ಜಿ ಮಾತೆಯರ್ಲ ಸಹ ಬ್ರಹ್ಮಕುಮಾರಿಯರಾದುಲ್ಲೆರು. ಐರ್ದವರ ಅವಶ್ಯವಾದ ಬ್ರಹ್ಮನ ಜೋಕುಲು ಬ್ರಹ್ಮನ ಮುಖವಂಶಾವಳಿ ಆಯ್ರು. ಮೊಕಲು ಮಾತೆರ್ಲ ಈಶ್ವರನ ಸಂತಾನ ಆದುಲ್ಲೆರು ಈಶ್ವರಿಯರು. ಆರು ಪರಮಪಿತ ಪರಮಾತ್ಮ ರಚಯಿತ ಆದುಲ್ಲೆರು ವಾ ವಸ್ತುದ ರಚನೆ ಮಲ್ಪೆರು. ಸ್ವರ್ಗನು ರಚನೆ ಮಲ್ಪೆರು. ಐರ್ದವರ ಅವಶ್ಯವಾದ ತಮ್ಮ ಪುಲ್ಯಲ್ಲೆಗು ಸ್ವರ್ಗದ ಆಸ್ತಿನ ಕೊರ್ಪೆರು. ರಾಜಯೋಗನು ಕಲ್ಪರೆ ಆಕಲೆಗು ಶರೀರ ಬೋಡು ಅಂಚೆನೆ ಪೇಟುನು ಪಾಡುವೆರ್ದಾನೆ. ಶಿವಬಾಬಾ ಕುಳಿದು ಬ್ರಹ್ಮ ಮುಖವಂಶಾವಳಿಗೆ ಕೂಡ ರಾಜಯೋಗನು ಕಲ್ಪವಿರು. ದಯಪಂಡ ಕೂಡ ಸ್ವರ್ಗ ಸ್ಥಾಪನೆ ಮಲ್ಪೆರು. ಇಜ್ಜಿ ಪಂಡಿತ್ತಂಡ ಈತ್ ಮಾತ ಬ್ರಹ್ಮಕುಮಾರ ಕುಮಾರಿಯರು ಓಲ್ಪೊರ್ದು ಬರ್ಪೆರು. ಆಶ್ಚರ್ಯವಾದುಂಡು. ಏರ್ಲ ಧೈರ್ಯವಾದ ಕೇನುಜೇರು ಈ ತೊಂಜಿ ಸೇವಾ ಕೇಂದ್ರಲುಂಡು ನಿಕುಲು ಏರು ನಿಕುಲ ಪರಿಚಯನು ಕೊರ್ಲೆ ಪಂದು ಕೇನೊಡಿತ್ತಂಡು. ಅಂಡ ಇಂದು ಅಂತೂ ಸ್ಪಷ್ಟವಾದುಂಡು ಪ್ರಜಾಪಿತ ಬ್ರಹ್ಮಗು ಕುಮಾರ ಕುಮಾರಿಯರು ಬೊಕ್ಕ ಶಿವನ ಪುಲ್ಯಲ್ಲ ಎಂಕುಲು ಅರೆಗು ಜೋಕ್ಲಾದುಲ್ಲ. ಆರ್ನೊಟ್ಟಿಗೆ ಎಂಕುಲ್ನ ಪ್ರೀತಿಯುಂಡು. ಶಿವಬಾಬಲ ಸಹ ತೆರಿಪವೆರು. ಮಾತೆರ್ದಲ ಪ್ರೀತಿ ಆತಂಡ ಬುದ್ಧಿಯೋಗನು ದೆತ್ತದು ಯನ ನೊರಿಯನ ಜೊತೆ ಬುದ್ಧಿಯೋಗೊಂದಿಲೆ. ಯಾನ ನಿಕುಲೆಗು ಬ್ರಹ್ಮನ ಮೂಲಕ ರಾಜಯೋಗನು ಕಲ್ಪವೊಂದುಲ್ಲೆ. ಬೊಕ್ಕ ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯರು ಕೇನೊಂದುಲ್ಲರತ್ತೆ ಈತು ಸಹಜ ನೇರ ಪಾತೆರಾದುಂಡು ಕೇನುಡತ್ತೆ. ಐನೆರ್ದವರ ಇಂದು ಗೋಶಾಲೆಯಾಂಡು ಶಾಸ್ತ್ರೋಡು ಬ್ರಹ್ಮನ ಗೋಶಾಲೆ ಪಂದು ಗಾಯನ ಉಂಡು. ವಾಸ್ತವಡಿಂದು ಶಿವಬಾಬನ ಗೋಶಾಲೆಯಾದುಂಡು. ಶಿವಬಾಬಾ ಈ ನಂದಿಗನಡು ಬರ್ಪುನೆರ್ದವರ ಗೋಶಾಲೆದ ಶಬ್ದದ ಕಾರಣ ಶಾಸ್ತ್ರೋಡು ಇಂದೆನು ಅಕುಲು ಗೋವು ಇಂಚಿನೇನು ತೋಜ್ಪದೇರು. ಶಿವ ಜಯಂತಿ ಉಂಡು ಪಂಡ ಅವಶ್ಯವಾದ ಶಿವ ಜಯಂತಿ ಬತುದುಪ್ಪೊಡು. ಅವಶ್ಯವಾದ ಏರ್ನ ಶರೀರಡೋ ಬತುದುಪ್ಪೊಡು. ನಿಕ್ಲೆಗು ಗೊತ್ತುಂಡು ಇಂದು ಈಶ್ವರಿಯ ಶಾಲೆಯಾದುಂಡು. ಶಿವ ಭಗವಾನ್ ವಾಚ ಜ್ಞಾನ ಸಾಗರ ಪತಿತ ಪಾವನ ಆರಾದುಲ್ಲೆರು.
ಕೃಷ್ಣೆ ಅಂತೂ ಸೇಮ್ ಪಾವನಾದುಲ್ಲೇ ಆಯ್ದವರ ಕೃಷ್ಣೆ ಪತಿತ ಶರೀರ ಹಿಡಿದು ಬರ್ರೆ ಆಯ್ಗ ದಾದಾತಂಡು ದೂರ ದೇಶಡು ಪುನಾರು ಪರ ದೇಶಡು ಬರಡು ಪನ್ಪುನ ಗಾಯನಲ ಉಂಡು ಶರೀರಲ ಸಹ ಪರತಾದುಂಡು ಅತ್ತು ಬೇತಕಲ್ನಾದುಂಡು ಐದವರ ಅವಶ್ಯವಾದ ಶಿವಬಾಬು ಈ ಬ್ರಹ್ಮನು ರಚನೆ ಮಲ್ಪೊಡು ಅಪಗತಾನೆ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪೊಡ ಆಪುಂಡು ಐದವರ ಮೇರು ಬಾಪ್ತಾದ ಪನ್ಪುನಲ ಸಹ ಸಿದ್ಧ ಆದುಂಡು ಪ್ರಜಾಪಿತ ಬ್ರಹ್ಮಲ ಆದಿದೇವ ಮಹಾವೀರ ಆದುರ್ಲಿ ಹೃದಯ ಪಂಡ ಮಾಯದ ಮಿತ್ತು ಜಯಗಳಿಸವಿರು ಜಗದಂಬನ ಗಾಯನಲ ಉಂಡು ಶ್ರೀ ಲಕ್ಷ್ಮಿನ ಗಾಯನಲ ಉಂಡು ಅಂಡ ಜಗದಂಬೆ ಬ್ರಹ್ಮನ ಮಗಲು ಸರಸ್ವತಿ ಆದುರ್ಲಿರು ಪನ್ಪುನವು ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ ಆರ್ಲ ಸಹ ಬ್ರಹ್ಮಕುಮಾರಿ ಆದುರ್ಲಿರು ಬೇರ್ಲ ಬ್ರಹ್ಮಕುಮಾರಿ ಆದುರ್ಲಿರು ಶಿವಬಾಬಾ ಬ್ರಹ್ಮನ ಮೂಲಕ ಬೆರೆನು ತನ್ನ ಸ್ವಂತ ಅದು ಮಲ್ತೊಂದಿರು ಇತ್ತೆ ಮೊಕಲು ಮಾತೆರ್ನಲ ಬುದ್ಧಿಯೋಗ ಬಾಬನ ಜೊತೆ ಉಂಡು ಬುದ್ಧಿಯೋಗನು ಪರಮಾತ್ಮನ ಜೊತೆ ದೀಲೆ ಬೇತೆ ಮಾತೆರ್ನೊಟ್ಟಿಗೆದ ಬುದ್ಧಿಯೋಗನು ದೆತ್ತದು ಒರಿಯನೊಟ್ಟಿಗೆ ಜೋಡಣೆ ಮಲ್ಪಲೆ ಬಂದು ಪನೋಡಾಪನು ಆರು ಒರಿಯೇ ಭಗವಂತ ಅದುರ್ಲೆರು ಅಂಡ ಇಂದೇನು ತೆರಿಯೊಂದಿಚೆರು ತೆರಿಯೊನ್ನ ಅಂಡಲ ಎಂಚ ಏಪ ಬಾಬಾ ಬತ್ತದು ತಮ್ಮ ಪರಿಚಯನು ಕೊರ್ಪೆರೋ ಅಪಗನೆ ನಿಶ್ಚಯ ಆದುಪ್ಪುಂಡು ಇತ್ತೆತ್ತಂತೂ ಆತ್ಮನೆ ಪರಮಾತ್ಮ ಬಂದು ಕಲ್ಪದು ಬಿಡ್ತೇರು ಇಂದೆರ್ದು ಸಂಬಂಧ ಕಟ್ಟಾದು ಪೋಪುಂಡು ಇತ್ತೆನಿಕುಲು ಜೋಕುಲು ವಾಸ್ತವಡು ಸತ್ಯ ನಾರಾಯಣನ ಕಥೆನು ಕೇನುವರು ಆರು ಸುಖದೇವಾದುರ್ಲೆರು ಬೊಕ್ಕ ನಿಕುಲು ವ್ಯಾಸರಾದುರ್ಲೆರು ಗೀತೆಡ್ಲ ವ್ಯಾಸನ ಪುದರುಂಡತ್ತೆ ಆರಂತೂ ಮನುಷ್ಯರು ಅಂಡ ಸತ್ಯವೈನ ವ್ಯಾಸ ನಿಕುಲಾದುಲ್ಲರು ನಿಕುಲು ವಾ ಗೀತೆನು ರಚನೆ ಮಲ್ಪರೋ ಅವು ಸಹ ವಿನಾಶ ಅದು ಬಿಡ್ಕೊಂಡು ಸತ್ಯ ಬೊಕ್ಕ ಅಸತ್ಯದ ಗೀತೆ ಇತ್ಯತೆ ಉಂಡು ಸತ್ಯ ಖಂಡಡು ಅಸತ್ಯದ ಪುದರುಪ್ಪುಜಿ ನಿಕುಲು ತಾತರದ ಆಸ್ತಿನು ಪಡೆಯುವುದುಲ್ಲರು ಇಂದು ಬಾಬನ ಆಸ್ತಿಯತ್ತು ಸ್ವರ್ಗದ ರಚಯಿತ ಶಿವ ಬಾಬಾದುಲ್ಲೆರೇ ಹೊರತು ಬ್ರಹ್ಮತ್ತು ಬ್ರಾಹ್ಮಣರು ಅತನ ಬ್ರಹ್ಮ ಮನುಷ್ಯ ಸೃಷ್ಟಿದ ರಚಯಿತ ಆದುರ್ಲಿರು ಬ್ರಹ್ಮನ ಮುಖ ಕಮಲ ಹೊಡೆದು ಬ್ರಾಹ್ಮಣ ವರ್ಣ ರಚನೆ ಮಲ್ತಂದು ನಿಕುಲು ಶಿವನ ಪುಲ್ಯಲ್ಲು ಅರ್ಥಾತ್ ಈಶ್ವರಿಯ ಸಂಪ್ರದಾಯದ ಕುದಾಲು ಆದುಲ್ಲರು ಅರೆನು ತನ್ನ ಸ್ವಂತ ಅದು ಮಲ್ತೊಂದರು ಗುರುನ ಪುಲ್ಯಲ್ಲು ಪಂದು ಲೆತ್ತೊನು ಇರುತ್ತೆ ಇತ್ತೆ ನಿಕುಲು ಸದ್ಗುರುವಿನ ಪುಲ್ಯಲ್ಲಾದುಲ್ಲರು ಆರಂತೂ ಕೇವಲ ಪುಲ್ಯಲ್ಲಾದು ಪೆರು ಪಂಡ ಕೇವಲ ಪುರುಷರಾತೆ ಉಪ್ಪಿರು ಸ್ತ್ರೀಯರು ಉಪ್ಪುಜಿರು ಸದ್ಗುರು ಅಂತೂ ಓರಿ ಶಿವಬಾಬಾದುರ್ಲಿರು ಸದ್ಗುರು ಇಜ್ಜಂದೆ ಘೋರ ಅಂಧಕಾರ ಪನ್ಪುನ ಗಾಯನಲ ಉಂಡು ನಿಖಿಲ ಬ್ರಹ್ಮಕುಮಾರ ಕುಮಾರಿಯರು ಪನ್ಪುನ ಪುದರು ಮಸ್ತು ವಿಚಿತ್ರವಾದುಂಡು ಬಾಬಾ ತೊಂಜಿ ತೆರಿಪವೆರು ಅಂಡ ಕೆಲವು ಜೋಕುಲು ಇಂದೇನು ತೆರಿಯುನನೆ ಇಜ್ಜಿ ಬಾಬಾ ತೆರಿಪವೆರು ಬೇಹದ್ದದ ಬಾಬಾಯನ ಏನನ್ನು ತೆರಿಯುನ್ನೆರದವರ ನಿಖುಲು ಬೊಕ್ಕ ಮಾತೆಲ್ಲ ತೆರಿಯೊಂದರು ಸತ್ಯಯುಗ ತ್ರೇತೋಡು ಸೂರ್ಯವಂಶಿ ಚಂದ್ರವಂಶಿ ರಾಜ್ಯ ಎತ್ತನು ಕೂಡ ರಾವಣ ರಾಜ್ಯಡು ಬ್ರಹ್ಮನ ರಾತ್ರಿ ಶುರುವಾಪುಂಡು ಪ್ರತ್ಯಕ್ಷ ರೂಪಡು ಬ್ರಹ್ಮಕುಮಾರ ಕುಮಾರಿಯರು ನಿಕುಲಾದುಲ್ಲರು ಸತ್ಯಯುಗನೆ ಸ್ವರ್ಗ ಬಂದು ಪನೋಡಾಪುಂಡು ಒಲ್ಪ ಪೇರು ಬೊಕ್ಕ ತುಪ್ಪ ಅತನ ನೈತ ಸುದೆಕುಲು ಪರಪುಂಡು ಮೂಲ್ಪಂತೂ ನೆಯ್ ಸಹ ತಿಕ್ಕುಜಿ ಬಾಬಾ ತೆರಿಪೇರು ಜೋಕುಲಿ ಪರತ್ತು ಪ್ರಪಂಚ ಎತ್ತ ವಿನಾಶಾಯರುಂಡು ಒಂಜಿ ದಿನೇ ಬಿದುರುದ ಕಾಡುಗು ಸು ಬುರ್ರೆಂಡು ಮಾತಲ ಸಮಾಪ್ತಿ ಅದು ಬಿಡ್ಕೊಂಡು ಐದು ಬೊಕ್ಕ ಏನರ್ದು ಆಸ್ತಿನಂತೂ ಪಡೆಯೊಂಡ್ರೆ ಸಾಧ್ಯ ಅದು ಉಪ್ಪುಜಿ ಯಾನು ಬರ್ಪೆ ಪಂದು ಅವಶ್ಯವಾದ ಶರೀರದ ಆಧಾರವನ್ನು ದೇತೊನೊಡಾಪುಂಡು ಇಲ್ಲಂತೂ ಬೋಡತ್ತೆ ಬಾಬಾ ಎತ್ತೊಂಜಿ ಎಡ್ಡೆ ರಮಣೀಕತೆ ಇರ್ದು ತೆರಿಪವೆರು ಇತ್ತೆನಿಕುಲು ಎನ್ನ ಮೂಲಕ ಮಾತೆಲ್ಲ ತೆರಿಯೊಂದರು ಈ ಸೃಷ್ಟಿ ಚಕ್ರ ಇಂಚ ತಿರುಗುಂಡು ಪನ್ಪುನೇನು ಏರ್ಲ ತೆರಿಯೊಂದಿಸಿರು 84 ಜನ್ಮನು ಏರು ದೇತೊನಿರು ಮಾತೆರ್ಲ ದೇತೊನುಜೇರು ಐದವರ ಅವಶ್ಯವಾದ ಸುರುಸುರುಕು ಬರಪನಂಚಿನ ದೇವತೆಲೆ 84 ಜನ್ಮನು ಪಡೆಪೇರು ಇತ್ತೆ ಅರೆಗೂ ಕೂಡ ಯಾನು ರಾಜಯೋಗನು ಕಲ್ಪವೇ ಪಂಡ ಅಕ್ಲೆಗೂ ಕೂಡ ರಾಜಯೋಗನು ಕಲ್ಪವೇ ಭಾರತನು ಕೂಡ ನರ ಕೊಡ್ದೋರು ಸ್ವರ್ಗವಾದ ಮಲ್ಪೆರೆ ಯಾನ್ ಬರ್ಪೆ ಯಾನ್ ಇಂದೇನು ಬಿಡುಗಡೆ ಮಲ್ಪೆ ಕೂಡ ಮಾರ್ಗದರ್ಶಕ ಅದು ಪಿರ ತಿರುಗುದು ಲೆತೊಂದು ಪೋಪೆ ಎಂಕ್ ಜ್ಯೋತಿ ಸ್ವರೂಪ ಬಂದು ಪನ್ಪೇರು ಜ್ಯೋತಿ ಸ್ವರೂಪನೇ ಬರೋಡಾಪುಂಡು ಇತ್ತೆ ಯಾನ ನಿಕಲ ಅಪ್ಪ ಅದುಲ್ಲೆ ಎನ್ನ ಜ್ಯೋತಿ ಏಪಲ ಕಡಿಮೆ ಆದು ಪೂಜಿ ಪಂದು ಸ್ವಯಂ ಬಾಬನೆ ಪನ್ಪೇರು ನಕ್ಷತ್ರ ಸಮಾನಾದುಲ್ಲೆರು ಓವು ಬ್ರುಕುಟಿದ ಮಧ್ಯೋಡು ಉಪ್ಪೆರು ಒರಿನ ಮಾತ ಆತ್ಮರು ಒಂಜಿ ಶರೀರನು ಬುಡ್ದು ನಾನೊಂಜಿ ಶರೀರನು ದೇತೊನಿರು ಪಂಡ ಆತ್ಮರೂಪಿ ನಕ್ಷತ್ರೋಡು 84 ಜನ್ಮದ ಅವಿನಾಶಿ ಪಾತ್ರ ನೋಂದಣಿ ಆದುಂಡು
84 ಜನ್ಮನು ಪೂರ್ಣ ಮಲ್ತದು ಕೂಡ ಸುರುತ ನಂಬರ್ದು ಶುರು ಮಲ್ಪೇರು. ಯಥಾ ರಾಜ ರಾಣಿ ತಥಾ ಪ್ರಜಾ ಇಜ್ಜಿ ಪಂಡಿತ್ತಂಡ ಆತ್ಮಡು ಇತ್ತೊಂಜಿ ಪಾತ್ರ ಒಲ್ಪೊಡ್ದು ಜಿಂಜಿದನು. ಇಂದಿಗೆ ಮಸ್ತ್ ಗುಹ್ಯమైన ವಿಚಿತ್ರ ಪಾತ್ರಗಳೊಂದು ಪನಡಾಪುಂಡು. ಇಡೀ ಮನುಷ್ಯ ಸೃಷ್ಟಿದ ಆತ್ಮ ಮಾತ್ರಲ ಪಾತ್ರ ನೋಂದಣಿಯಾದನು. ಎನ್ನಡೆ ಈ ಪಾತ್ರ ಉಂಡು ಅವುಲ ಅವಿನಾಶಿ ಪಂಡು ಪನ್ಪೇರು. ಐಟ್ ಓವುಲ ಅದಲು ಬದಲಾದ ಪೂಜೆ ಎನ್ನ ಪಾತ್ರನು ಬ್ರಹ್ಮಕುಮಾರ ಕುಮಾರಿಯರು ತೆರಿ ಉಂಟೇರು. ಪಾತ್ರಗೂ ಚರಿತ್ರೆ ಪಂದು ಪನೊಡಾಪುಂಡು ಪ್ರಜಾಪಿತ ಬ್ರಹ್ಮ ಉಪ್ಪೇರು ಪಂಡಿತ್ತಂಡ ಅವಶ್ಯವಾದ ಜಗದಂಬೆಲ ಉಪ್ಪೇರು. ಆರ್ಲ ಸಹ ಸೂದ್ರ ಹಿಡಿದು ಬ್ರಾಹ್ಮಣ ಆದುರ್ಲಿರು ಐನರ್ದವರ ನಿಕುಲು ಜೋಕ್ಲಿಗೆ ಗೊತ್ತುಂಡು ಎಂಕುಲ ಬುದ್ಧಿಯೋಗನು ಬಾಬನ ಜೊತೆ ಉಂಡು. ಬೊಕ್ಕ ಒರಿಯನ ಜೊತೆನೆ ಪ್ರೀತಿ ಉಂಡು ಅವ್ಯಭಿಚಾರಿ ಪ್ರೀತಿಯಾಪುನೆಟ್ಟು ನಿಧಾನ ಆದು ಪೂಜೆ ಅಂಡ ಮಾಯೆ ಪುಚ್ಚೆ ಕಡಿಮೆದಾಲಜ್ಜಿ. ಕೆಲವರು ಸ್ತ್ರೀಯರು ಈ ರೀತಿ ಉಪ್ಪೇರು ಅಕ್ಲಿಗೆ ಪರಸ್ಪರ ಈರ್ಷೆ ಶುರುವಾದು ಬಿಡ್ಕೊಂಡು ಅಂಚನೆ ಎಂಕುಲ ಸಹ ಶಿವಬಾಬನೊಟ್ಟಿಗೆ ಪ್ರೀತಿನ ದೀಪ ಪಂದಿತ್ತಂಡ ಮಾಯೆಗೆ ಈರ್ಷೆ ಶುರುವಾಪುಂಡು. ಬಿರುಗಾಳಿನು ಕನಪುಂಡು ಪಗಡೆಯಾಟಡು ದುಂಬು ಪೋಡು ಪಂಡು ನಿಕುಲು ಇಷ್ಟ ಮಲ್ಪರು. ಆಂಡ ಮಾಯೆ ಪುಚ್ಚೆ ಮೂಜಿ ದಾಳ ಪಾಡದು ಬಿಡ್ಕೊಂಡು ನಿಕುಲು ಗೃಹಸ್ಥ ವ್ಯವಹಾರಡುಪ್ಪರು ಆಯ್ದವರ ಕೇವಲ ನಿಕಲ್ನ ಬುದ್ಧಿಯೋಗನು ದೇಹ ಸಹಿತ ದೇಹದ ಮಾತ ಸಂಬಂಧರು ದೆತ್ತದು ಏನನ್ನು ನೆನಪು ಮಲ್ಪಲಿ ಯಾನ ನಿಕಲ್ನ ಪ್ರಿಯಾತಿ ಪ್ರಿಯ ಬಾಬಾದುರ್ಲೆ ನಿಕುಲು ಎನ್ನ ಶ್ರೀಮತದ ಲೆಕ್ಕ ನಡತಿನೇ ಅಂಡ ಯಾನ ನಿಕುಲಿನ ಸ್ವರ್ಗದ ಮಾಲೀಕ ಅದು ಮಲ್ಪೆ ಪಂದು ಬಾಬಾ ತೆರಿಪವಿರು. ಬ್ರಹ್ಮನ ಮತ ಪ್ರಸಿದ್ಧವಾದುಂಡು ಬ್ರಹ್ಮನ ಜೋಕುಲ್ನಲ ಪ್ರಸಿದ್ಧ ಆದುಪ್ಪರು ಪಂಡ ಅಕುಲ ಸಹ ಇಂಚಿನ ಎಡ್ಡೆ ಮತ ಅರ್ಥಾತ್ ಸಲಹೆನೆ ಕೊರ್ಪೇರು. ಸೃಷ್ಟಿ ಚಕ್ರದ ಸಮಾಚಾರನು ಬಾಬನೆ ತೆರಿಪವಿರು. ಭಲೆ ಜೋಕುಲು ಇಂಚಿನೇನು ಸಂಭಾಲನೆ ಮಲ್ಪಲೆ ಅಂಡ ಬುದ್ಧಿಯೋಗ ಬಾಬನ ಜೊತೆ ಪಡೆಯಿಂದು ಸ್ಮಶಾನವಾದುಂಡು ಎಂಕುಲಿತ್ತೆ ಸ್ವರ್ಗಗು ಪೋಪ ಪಂಡು ತೆರಿಲೆ ಇಂದು ಏತು ಸಹಜ ಪಾತೆರಾದುಂಡು. ಬಾಬಾ ತೆರಿಪೇರು ಓವ್ಯ ಸಾಕಾರಿ ಅತ್ತಂಡ ಆಕಾರಿ ದೇವತೆನೊಟ್ಟಿಗೆ ಬುದ್ಧಿಯೋಗವನ್ನು ದಿವರ್ಚಿ. ಬಾಬಾ ದಲ್ಲಾಲಿ ಆದ ಪನ್ಪೇರು ಗಾಯನ ಉಂಡತ್ತೆ ಆತ್ಮಲು ಪರಮಾತ್ಮರದು ಮಸ್ತ್ ಕಾಲ ಕಲೆ ಹೊಂದೇರು. ಇತ್ತೆ ಮಸ್ತ್ ಕಾಲರ್ದು ದೇವಿ ದೇವತೆಲೆ ಕಲೆ ಹೊಂದೇರು. ದೇವಿ ದೇವತೆಲೆ ಸುರುಸುರುಕು ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೇರು. ಅಂತಿಮಡುವ ಸದ್ಗುರು ದಲ್ಲಾಲಿ ಏಪ ತಿಕ್ವೇರೋ ಅಪಗ ಪೊರ್ಲುದ ಮೇಳ ಆಪುಂಡು. ದಲ್ಲಾಲಿನ ರೂಪೋಡು ತೆರಿಪವೇರು ಎನ್ನ ನೋರಿಯನೆ ನೆನಪು ಮಲ್ಪುಲೆ ಬೊಕ್ಕ ಎಂಕುಲು ಕಾಮಚಿತ್ತೆರ್ದು ಜತದು ಜ್ಞಾನ ಚಿತ್ತೆದ ಮಿತ್ತು ಕುಲ್ಲು ಪಂಡು ಪ್ರತಿಜ್ಞೆ ಮಲ್ಪುಲೆ ನಿಕುಲು ಕೂಡ ರಾಜ್ಯ ಭಾಗ್ಯನು ಪಡೆಪರು. ಎಂಕುಲು ಈತು ಸಮಯ ಇಂಚಿನ ಪ್ರಿಯಾತಿ ಪ್ರಿಯ ಬಾಬರು ನೆನಪು ಮಲ್ಪ ಪಂದು ಚಾರ್ಟ್ ದೀವನ್ಲೆ ಇಂಚ ಕನ್ಯೆ ತನ್ನ ಪತಿನ ದಿನರಾತ್ರಿಗಳ ನೆನಪು ಮಲ್ಪಲತ್ತೆ. ಅಂಚೆನೆ ಬಾಬಾ ತೆರಿಪವರು ಹೇ ನಿದ್ರಾಚಿತ ಜೋಕುಲೆ ಇತ್ತೆ ಪುರುಷಾರ್ಥ ಮಲ್ಪಲೆ ಒಂಜಿಗಳಿಗೆ ಅರ್ಧಗಳಿಗೆ ಇಂಚ ಸುರು ಮಲ್ಪಲೆ 5 ಬೊಕ್ಕ ನಿಧಾನವಾದ ಜಾಸ್ತಿ ಮಲ್ತೊಂದು ಪೋಲೆ ಎನ್ನೊಟ್ಟಿಗೆ ಬುದ್ಧಿಯೋಗೊಂದು ದೀಪರಂದಿತ್ತನ್ನ ಪಾಸ್ವಿತ್ತಾನರಾದು ಬಿಡ್ಪರು. ಇಂದು ಬುದ್ಧಿದ ರೇಸ ಆದುಂಡು ಇಂದೆಟ್ಟು ಸಮಯ ಪತ್ತುಂಡು ಬುದ್ಧಿಯೋಗೋರ್ದೇ ಪಾಪಲು ತುಂಡಾದು ಹೋಗುಂಡು. ಕುಡನಿಕುಲು ಅಟಲ ಅಖಂಡ ಸುಖ ಶಾಂತಿಮಯ 29 ಜನ್ಮ ರಾಜ್ಯ ಮಲ್ಪರು. ಕಲ್ಪದ ಪಿರವಲ ಮಲ್ತದರು ಇತ್ತೆ ಕೂಡ ರಾಜ್ಯ ಭಾಗ್ಯನು ಪಡೆಯಲೆ ಕಲ್ಪ ಕಲ್ಪಲ ಯಾನೆ ಸ್ವರ್ಗವಾದ ಮಲ್ಪೆ ರಾಜ್ಯ ಮಲ್ಪೆ ಕೂಡ ಎಂಕ್ಲೆನೆ ಮಾಯೆ ನರಕವಾಸಿಯಾದ ಮಲ್ಪುಂಡು. ಇತ್ತೆಂಕುಲು ರಾಮ ಸಂಪ್ರದಾಯ ದಕುಲಾದುಲ್ಲ. ಬಾಬಾ ಎಂಕ್ಲೆಗ್ ತಮ್ಮ ಪರಿಚಯನ ಕೊಡ್ತೇರು. ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೇರು ಎಂಕುಲಾರ್ನ ಜೋಕುಲಾದುಲ್ಲ ಇದ್ದವರ ಎಂಕುಲು ದೈಗ ನರಕೊಡುಪ್ಪ ಅವಶ್ಯವಾದ ಏಪನೊಂದು ಸ್ವರ್ಗೊಡಿತ್ತ ಬಾಬಾ ಅಂತೂ ಸ್ವರ್ಗವನ್ನು ರಚನೆ ಮಾಡ್ತಿದ್ದೀರು. ಬ್ರಹ್ಮಕುಮಾರ ಕುಮಾರಿಯರು ಮಾತೆರೆಗಳ ಪ್ರಾಣದಾನವನ್ನು ಕೊರ್ಪುನಕ್ಲಾದುಲ್ಲಿರಕಲ ಪ್ರಾಣನು ಏಪಲ ಕಾಲ ಅಕಾಲ ಮೃತ್ಯುಡು ದೆತೊಂದು ಬಯರೆ ಸಾಧ್ಯ ಇಚ್ಚಿ ಅಲ್ಪ ಅಕಾಲ ಮೃತ್ಯು ಅಪುನವು ಅಸಂಭವ ಬೊಕ್ಕ ಅಲ್ಪ ಏರ್ಲ ದುಃಖಿಯಾದುಪ್ಪುನ್ಲ ಇಚ್ಚಿ ನಿಕುಲು ಸಾಕ್ಷಾತ್ಕಾರಡ್ಲ ತೂವೊಂದುಲ್ಲರು ಶ್ರೀಕೃಷ್ಣ ಎಂಚ ಜನ್ಮ ದೆತನುವೆ ಆ ಸಮಯಡು ಒಂಜೇ ಸಾರಿ ಮಾತಲ ಪ್ರಕಾಶ ತಿರ್ದು ಮಿಂಚುಡು ದೇಪಂಡ ಶ್ರೀಕೃಷ್ಣೆ ಸತ್ಯಯುಗತ ಸುರತ ರಾಜಕುಮಾರ ಆದುಲ್ಲೆ ಅತ್ತೆ ಕೃಷ್ಣೆ ನಂಬರ್ 1 ಸತೋ ಪ್ರಧಾನ ಆದುಲ್ಲೆ 5 ಬೊಕ್ಕ ಸತೋ ರಾಜ್ಯ ತಮೋಡು ಬರ್ಪೇರು. ಏಪ ಜಡ ಜಡೀಭೂತ ತಮೋ ಶರೀರವಾದುಪ್ಪುಂಡು ಅಪಗ ಒಂಜಿ ಶರೀರವನ್ನು ಬಿಡ್ದು ನಾನೊಂಜಿ ಶರೀರವನ್ನು ದೇತನು ಈ ಅಭ್ಯಾಸ ಮುಲ್ಪನೆ ಮಲ್ಪಡಪ್ಪನು. ಬಾಬಾ ಎಂಕುಲು ಇತ್ತೆ ಈರ್ನ ಕೈತಲ್ ಬರ್ಪ 5 ಬೊಕ್ಕ ಅಲ್ಪೊಡ್ದು ಎಂಕುಲು ಸ್ವರ್ಗಡು ಬೋದು ಹೊಸ ಶರೀರವನ್ನು ಪಡೆಪ ಇತ್ತೆಂತು ಪಿರತಿರುಗುದು ಬಾಬನ ಕೈತಲ್ ಪೋಡತ್ತೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿಕ್ಕಿನ ಜೋಕ್ಲಿಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ
ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಕಾಲ ಮೃತ್ಯುಡ್ದು ಪಾರಾಯರೆ ಮಾತೆರೆಗ್ಲ ಪ್ರಾಣದಾನ ಕೊರ್ಪುನ ಸೇವೆ ಮಲ್ಪೊಡಾಪುನು. ರಾವಣನ ಸಂಪ್ರದಾಯನು ರಾಮನ ಸಂಪ್ರದಾಯವಾದ ಮಲ್ಪೊಡಾಪುನು. ಹೃದಯದ ಪ್ರೀತಿ ಒರಿ ಬಾಬನೊಟ್ಟಿಗೆ ದೀವನೊಡಾಪುನು. ಬುದ್ಧಿಯೋಗನು ತಿರುಗಾಯರಬಲ್ಲಿ ನಿದ್ರೆನು ಗೆಂದದು ನೆನಪುನು ಜಾಸ್ತಿ ಮಲ್ತೊಂದು ಪೋಡಾಪುನು. ವರದಾನ ಶ್ರೀಮಂತಿರ್ನ ಪ್ರಮಾಣ ಜಿ ಹುಜೂರು ಮಲ್ತೊಂದು ಹುಜೂರ್ ಪಂದು ಹಾಜಿರಾಪುನಂಚ ಅನುಭವ ಮಲ್ಪುನಂಚಿನ ಸರ್ವಪ್ರಾಪ್ತಿ ಸಂಪನ್ನ ಭವ. ಏರು ಮಾತಾ ಪಾತೆರಡು ಬಾಬನ ಶ್ರೀಮತದ ಪ್ರಮಾಣ ಜಿ ಹಜೀರ್ ಪಂದು ಪನ್ಪೇರು. ಅಪಗ ಜೋಗುಲು ಜಿ ಹಜೀರ್ ಪಂದು ಪನ್ಪುನವು ಬೊಕ್ಕ ಬಾಬಾ ಜೋಗುಲ್ನ ಎದುರುಡು ಹುಜೂರು ಹಾಜರಾಪುನವು. ಒಲ್ಪ ಹಜೂರು ಹಾಜರಾಪೇರು ಅಲ್ಪ ಓವ್ವೆ ಪಾತೆರದ ಕೊರತೆ ಪೂಜೆ ಸದಾ ಸಂಪನ್ನಾದ ಉಡ್ಪೇರು. ದಾತ ಬೊಕ್ಕ ಭಾಗ್ಯ ವಿಧಾತ ರಡ್ಡು ಜಂತ ಪ್ರಾಪ್ತಿದ ಭಾಗ್ಯದ ನಕ್ಷತ್ರ ಮಸ್ತಕೊಡು ಮೆನ್ಕೊಂದುಪ್ಪುನು. ಸ್ಲೋಗನ್ ಪರಮಾತ್ಮನ ಆಸ್ತಿದ ಅಧಿಕಾರಿಯಾದ ಪುನಗ ಅಧೀನತೆ ಬರ್ರೆ ಸಾಧ್ಯ. ಅಚ್ಚ ಓಂ ಶಾಂತಿ.